ಮೂಡಾಯಿ ಘಟ್ಟ ಪಡ್ಡಾಯಿ ಕಡಲ್ದ ನಡುಟು ಸತ್ತಿಗದಾತು ಮಲ್ಲ ಅರಿವಾಣದಾತು ಉರುಂಟು ಪಣವುದಾತು ಪೊರ್ಲುಡು ಮಿನ್ಕುಂಡು ನಮ್ಮ ಪಂಚವರ್ಣದ ತುಳುನಾಡು. ಈ ನಾಡದ ಬಡಕಾಯಿ ಬಾರ್ಕೂರುಡು ಬಾರಗೆಯಾದು ತೆನ್ಕಾಯ್ದ ನೀಲೇಶ್ವರಡು ನೀಲಕಂಠೆ ಪನ್ಪಿ ಪುಗರ್ತೆನು ಪಡೆಯೊಂದು ದೇವೇರೆಗೂ ಒಂಜಿ ಪಜ್ಜಿಕಿನ್ಯ ಮಾತಾ ದೈವಲೆಡು ಬಲಶಾಲಿಯಾದು ಮಾತಾ ಸಮುದಾಯದ ಭಕ್ತೆರೇನ ಮಡಿಯುಡಲ ಭಕ್ತಿಗೆ ಓಕೊನೊಂದು ಬರ್ಪಿನ ಮಾಯ್ಕಾರೆ ಪೆದ್ದಿನ ಅಪ್ಪೆ ಸಾಂಕಿನ ತಮ್ಮಲೆ ಆದು ಬೆರಿಸಾಯೋ ಉಂತುದು ಅಪ್ಪೆ ಮಮ್ಮಾಯಿನ ವರಬಲಟು ನಾಗದೇವರನ 7 ಜಿಡೆತ ಐಸನು ಕರಿಗಂಧದ ರೂಪಡು ಭಕ್ತೆರೆಗೆ ಪಟ್ಟದು ಐಸರದ ಸಾದಿಡು ಪಂಚ ಜೀಟಿಕೆದ ಬುಲ್ಪುದ ಒರುಟು ಬೆಳಗಾವುನ ಊರುಗು ದಾತೆ ಗುರು ವೈದ್ಯನಾಥೆ ಅದು ತುಳುನಾಡ ಸಾರ ಸಾರ ಸಾನೊಲೆಡು ಪದಿನಾಜಿ ಕಲ್ಲೆ ದಿಂಜಿದ ಬೆಳಗುನ ಮಾಮಲ್ಲ ಶಕ್ತಿ ದೈವರಾಜ ಭಗವಾನ್ ಶ್ರೀ ಬಬ್ಬು ಸ್ವಾಮಿನ ಸನ್ನಿಧಿಗೆ ಈ ಭಕ್ತಿ ಪುರ್ಪದ ಎಸಲನು ಏಕರಾಶಿಯಾದ ಅರ್ಪಣೆ ಮಲ್ತೊಂದುಲ್ಲ. ಶಿವನ ಅಂಶೊಡೆ ಉದಿತ ದಿನ ಬಬ್ಬು ಸ್ವಾಮಿನ ಸುಗಿತುನುಗ. ಶಿವನ ಅಂಶೊಡೆ ಉದಿತ ದಿನ ಬಬ್ಬು ಸ್ವಾಮಿನ ಸುಗಿತುನುಗ. ಸತ್ಯದ ಸಾರಿಗ ಜೀಟಿಗೆದ ಬೊಲ್ಪುದ ಮಾಯನು ಎದುಕೊನುಗ. ಸತ್ಯದ ಸಾರಿಗ ಜೀಟಿಗೆದ ಬೊಲ್ಪುದ ಮಾಯನು ಎದುಕೊನುಗ. ವೈದ್ಯನಾಥನು ಸುಗಿತೊನುಗ. ಬಬ್ಬು ಸ್ವಾಮಿ ಬಬ್ಬು ಸ್ವಾಮಿ ಬಬ್ಬು ಸ್ವಾಮಿ. ಅಪ್ಪೆ ಮಾಲ್ದಿನ ಗರ್ಭೊಡೆ ನುಡಿತಿನ ಸತ್ಯನು ನೆನೆತೊನುಗ. ನೀರ ದಂಡಿನ ಬಲ್ಮೆಡು ತೋಜಾದು ಮೆರೆಯಿನ ಪೊರ್ತುನು ನೆನೆತೊನುಗ. ಹಾಸು ಗಲ್ಲಿಗು ಗಡಿದಿದು ಒದಗಿನ ಮಾಯೋದ ಮಾನಿಗನು ಸುಗಿತೊನುಗ. ಜಾತಿ ತತ್ವನು ಲೋಕೊಗು ಸಾಟಿನ ಜಾತಿ ತತ್ವನು ಲೋಕೊಗು ಸಾಟಿನ ಕಾರ್ಣಿಕದ ತಗೆ ತಂಗಡಿನ ಭಕ್ತಿಡಿ ನೆನೆತೊನುಗ. ನಭ ಭಕ್ತಿಡಿ ಸುಗಿತೊನುಗ. ಶಿವನ ಅಂಚೊಡೆ ಉದಿತ ದಿನ ಬಬ್ಬು ಸ್ವಾಮಿನ ಸುಗಿತೊನುಗ. ಶಿವನ ಅಂಶೊಡೆ ಉದಿತ ದಿನ ಬಬ್ಬು ಸ್ವಾಮಿನ ಸುಗಿತೊನುಗ. ಬಬ್ಬು ಸ್ವಾಮಿ ಬಬ್ಬು ಸ್ವಾಮಿ ಬಬ್ಬು ಸ್ವಾಮಿ.